ದೂಜಾಗ ಏತ್ ಎಷ್ಟು ಮೆಡ್ಲ್ ಆತುಂಡ ಅದೇ ಮೆಡ್ಲ್ ಮೇರೆಗ್ಲ ದೂಜಾಗ್ಲನೆ ದೂಜ ಮೆಡ್ಲ ಅಂಡ ಒಂಜಿ 80% ದೂಜಾಗ್ಲ ಮೇರೆಗ್ಲ ಮೆಡ್ಲ್ ಆತೀನಿ ಮೇರೆ ಮಲ್ತುಗೋರ್ನ ಟೀಮು ಕರಿಂಜೆ ಮೂಡಬಿದ್ರಿ ಕರಿಂಜೆ ವಿಶ್ವನಾಥ್ ಸೆಟ್ರನ ಬೊಕ್ಕ ಎರು ದೂಜೆ ಎಡ್ಡೆ ಎರು ಒಂಜಿ ಸಾಲ್ದ ಎರು ಐಕ್ ಸಾಲ್ ಇತ್ತಂಡ ಬಾರಿ ಪಾರುಂಡವು ಸಾಲ್ ಇತ್ತಂಡ ವಾ ಎರುಕ್ಲ ಆತು ಸುಲಾಬಡ ಒಂಜಿ ಐನ್ ಹಾಕದ್ ಕೊನವರ ಆಪು ಚೈಕು ದುಂಬು ಏನ ಅಪ್ಪ ಗಿಡ ಒಂದಿಪ್ಪು ನಾವು ವಿಶ್ವನಾಥ್ ಶೆಟ್ಟರ್ನ ಬಗ್ಗೆ ಪಂಡ್ರೆ ಪಾತೆರ ಇವ್ರಿಗೆ ಮಸ್ತ್ ಚಾನ್ಸ್ ಕೊಡ್ತಾರೆ ಆರ್ನ ಪುದರ ಐನೆ ಮಸ್ತ್ ಚಾನ್ಸ್ ಕೊಡ್ತೇರೆ ಒಂಜಿ ಯಾರನ್ನ ಇಲ್ಲದ ಲೆಕ್ಕನೆ ತೂತೇರಿ ಒಂಜಿ ದಿನವಲ್ಲ ಒಂಜಿ ಫೋನ್ ಮಲ್ತೊಂದು ಎಂಚೊಲ್ಲಾರು ದಾದ ಬಂದು ಪಾತೆರೊಂದು ಚಾಂಪಿಯನ್ಶಿಪ್ ಇದ ಉಂಟಲ್ಲ ಪೋತಾಂದ ಹೆಂಗ್ರೆ ಪಂಡ ಮೇರೆ ನನ್ನ ಬಲದ ಮಲ್ಲೆಟ್ ಪಂಡ ಶ್ರೀನಿವಾಸ ಗಿಡ ಆಡೋ ನಿಶಾಂತ್ ಶೆಟ್ಟಿ ಗಿಡ ಆಡೋಡು ಆರೇನು ಪ್ರತಿ ಸುತ್ತಲೂ ಒಂಜಿ ಕಂಬ್ಲಾಡ್ ಹಾಕಲೇ ಡಂಗುಲ ಐನ್ ಕಂಬ್ಲಾಡ್ ಬೇರೆ ಬೇರೆ ಆಗದ ಬೆತ್ತದ ಕಂಬ್ಲಾಡ್ ಕಟ್ಪಡಿಲ್ಲ ದೂಜೆಲ್ಲ 17 ಸೆಕೆಂಡ್ ಬಾರ್ದು ಕಮ್ಮಿ 17 ಸೆಕೆಂಡ್ ಬಾರ್ದು 17 ಸೆಕೆಂಡ್ ಬಾರ್ದು ಫಸ್ಟ್ ಮೆಡ್ಲ್ ಮೇಲೆ ಮೂಡಬಿದ್ರೆ ಕರಿಂಜದ ಬುದಾಡ್ ಸೀನಿಯರ್ 5 ವರ್ಷ ಫಸ್ಟ್ ಸೀನಿಯರ್ 5 ವರ್ಷ ಸುರುತ ಕಂಬಳ ವಾಟ್ಸಪ್ ಪುತ್ತೂರು ನಿಪುಣ ಮಾತಾ ವೀಕ್ಷಕರು ನಮಸ್ಕಾರ. ನಮೇನಿ ಪುತ್ತೂರದ ಕೋಟಿಚೆನ್ನ ಜೋಡಕಾರ್ಯ ಕಂಬಳ ಕೊಟ್ಟಲ್ಲ ನಮ್ಮಟ್ಟುಗೊಳ್ಳೆರು ಕಂಬಳ ಕ್ಷೇತ್ರದ ಅನುಭವಿ ಓಟಗಾರರು ಕ್ರೀಡಾರತ್ನ ಪ್ರಶಸ್ತಿ ಪುರಸ್ಕೃತರು ಪಣಪಿಲ ಪ್ರವೀಣ್ ಕೋಟೆ ಅನ್ರು ಬಳೆ ಅಡಪಾತಿರ್ಕ. ನಮಸ್ಕಾರ ಪ್ರವೀಣ್ ಕೋಟೆ ಅನ್ರಿ ಎಂಚೋಲ್ಲಾರು ಸೌಖ್ಯ ಪಲ್ಲೆ ಈರು ಫಸ್ಟ್ಗೆ ಏಪ ಏರು ಗಿಡ ಸ್ಟಾರ್ಟ್ ಮಾಡ್ತಾರೆ ಏರ್ನ ಏರು ಫಸ್ಟ್ ಗಿಡ ಯಾರು ಫಸ್ಟಿಗೆ ನಾನು ಎಂಕಲ ಪನಪೆಲ್ದ ಯುವರಾಜ್ ಹೆಗ್ಡೇರ್ನ ಎರು ಗಿಡ ಅದನ್ನ ಅವು ಅಲ್ಪ ಕಂಬಳಪುರ ಒಂದಿತ್ತನದು ಅಪಾಗ ನೆನಪುಂಡ ಇಸವಿ 15 14 ಐದು ಬೊಕ್ಕ ಅಕಾಡೆಮಿಗೆ ಬತ್ತ ಮೀ2 ಅಕಾಡೆಮಿ ಆಂಡದೆ ಐಟ್ ಬೊಕ್ಕ ದೊಡ್ಡರಂಗಡಿ ವಾಮಂಜೂರು ಅಕಲ್ ಟ್ರೈನ್ ವಾಮಂಜೂರು ತಿರುವೈಲ್ ಗೊತ್ತು ನವೀನ್ ಚಂದ್ರ ಅಲ್ವೇ ನಾಗರ್ದೆಲ್ಲ ಐದು ಬೊಕ್ಕ ಕಕ್ಕೆ ಬತ್ತವ ಪೆರ್ಗಾಲ್ ಬೈಲಂಗಡಿ ನಾಯರ್ದ ಮಲ್ಲ ಬಲ್ಲರ್ಲ ಗಿಡದೆ ಬೊಕ್ಕ ರಂಜಲ ಬೈಲಂಗಡಿ ಭದ್ರಗುತ್ತು ನೀರ ಭದ್ರ ಪುರ ಗಿಡ ಆತ ನೆಟ್ ಪುರ ಮೆಡ್ಲ್ ಆದಿತ್ತಲ್ಲ ಇರೆಗ್ ಆ ಟೈಮ್ ಆತನ ಒಯ್ಟ್ ಪುರ ಮೆಡ್ಲ್ ಆದಿತ್ತಲ್ಲ ವಾಮಂಜೂರ್ಲು ಮೆಡ್ಲ್ ಆತನ ದೊಡ್ಡ ಮೆಡ್ಲ್ ಐನೆ ಏರೆಗೆ ಫಸ್ಟ್ ಇಂಕ್ ಜಿಲ್ಲಾ ಕಂಬಳಾಡ್ ಮೆಡ್ಲ್ ಐನಿ ದೊಡ್ಡರಂಗಡಿ ಸೇನಾರ ಬೆಟ್ಟು ರವಿಸ್ವಾರ್ನ ವಾ ವಿಭಾಗ ನಾವ್ಯಾರ್ದು ಎಲ್ಲಿ ವಿಭಾಗ ಇರುತ್ತ ಪುದರ್ ನೆನಪುಂಡ ಮೋಡೆಲ್ಲ ಬಲ್ಲೆಲ್ಲ ಅಕ್ಲೇ ಅಂಕಲ್ ಐದು ಬೊಕ್ಕ ವಾಮಂಜೂರು ಟ್ರೈನಿಂಗ್ದ ಕಂಬಳಾಡ್ ಫಸ್ಟ್ ಮೆಟ್ಲ್ ಆತನ ಬೊಕ್ಕ ಅಂಬಡಿ ಮಾರು ಪದವ ಕರ್ನಾಟಕ ಬೊಕ್ಕ ಮೂಡಬಿದ್ರಿ ಕರಿಂಜೆ ಬೊಕ್ಕ ನಂದಲಿಕೆ ದೇವ್ರ ಗಿಡದೆ ಬೊಕ್ಕ ಮಾಲ ಬೊಕ್ಕ ಪನೋಲಿ ಬೈಲ್ ಭಂಡಾರ ಮನೆ ಇತ್ತ ಗಿಡ ಒಂದಲ್ಲ ಬೊಕ್ಕ ಪುಟ್ಟು ಹೊಲ್ಲರ ಮನೆ ಕರ್ಕಡ ಶಾಲಿಗ್ರಾಮ ಅಕಲ್ನ ಮಸ್ತ್ ಪುದರ್ ಮಲ್ತುಕೊರ್ನ ಟೀಮ್ ಅವು ಬೊಕ್ಕ ಎರು ಅವು ಇಂಕ ಮಸ್ತ್ ಪುದರ್ ಮಲ್ತುಕೊರ್ನ ಟೀಮು ಕರಿಂಜೆ ಮೂಡಬಿದ್ರಿ ಕರಿಂಜೆ ವಿಶ್ವನಾಥ್ ಸೆಟ್ರನ ಬೊಕ್ಕ ಎರು ದೂಜೆ ಪದವು ದೂಜೆ ಅಲ್ಪ ಆ ಟೀಮ್ಗೆ 8 ವರ್ಷ ಎರು ಗಿಡದಾರಿ ಮೂಡಬಿದ್ರೆ ಕರಿಂಜೆ ಮೂಡಬಿದ್ರೆ ಬಲ್ಲದ ಸೀನಿಯರ್ 3 ವರ್ಷ ಗಿಡದ ಬಲ್ಲದ ಸೀನಿಯರ್ 3 ವರ್ಷ ಅಲ್ಲ ಚಾಂಪಿಯನ್ ಮೆಡಲ್ ಅವೇ 5 ಮೆಡಲ್ ಆದಿಪ್ 3 ವರ್ಷ ಆದಿಪ್ ದೂಜನೊಟ್ಟಿಗೆ ಅಪ್ಪಗ ಜತೆ ಇತ್ತು ದೂಜನೊಟ್ಟಿಗೂ ಅಪ್ಪಗ ಬೀಚ್ ರೋಡ್ ಬಲ್ಲಿ ಬೊಕ್ಕ ಇತ್ತೆ ಬೋಲಾರ ಕಾಟಿ ಉಂಡದೆ ಅವು ಕಟ್ಪಾಡಿದೇರು ಅಡ್ಡಬಲ ಬೊಕ್ಕ ಕಟ್ಪಾಡಿದೇರು ಸುರುಕು ದೂಜಾಗಲ ಬಲ್ಲದ ಮಲ್ಲ ಇಟ್ಟು ಕಟ್ಪಾಡಿಗ್ಲ ದೂಜಾಗಲ ಮೆಡ್ಲ್ ಆತನ ಫಸ್ಟ್ ಮೆಡ್ಲ್ ಬೆದ್ರೆ ದೂಜನ ಬಗ್ಗೆ ಪನ್ಪನಂಡ ಎಂಚ ಏರು ದೂಜೆ ಎಡ್ಡೆ ಏರು ಒಂಜಿ ಸಾಲ್ದ ಏರು ಐಕ್ ಸಾಲ್ ಇತ್ತಂಡ ಬಾರಿ ಪಾರುಂಡವು ಸಾಲ್ ಇತ್ತಂಡ ವಾ ಎರುಕ್ಲ ಆತು ಸುಲಾಬಡ ಒಂಜಿ ಐನ್ ಹಾಕದ್ ಕೊನವರ ಆಪು ಚೈಕು ದುಂಬು ಏನ ಅಪ್ಪ ಗಿಡ ಒಂದಿಪ್ಪು ನಾವು ಇತ್ತು 5 ವರ್ಷ ಏಟ್ ಮೆಡಲ್ ಮಲ್ತಾರೆ ಟೋಟಲ್ ಅದೊಂದು 80-90 ಮೆಡಲ್ ಅವು ಅಕಾಡೆಮಿ ಥ್ರೂ ಬರ್ತಾನೆ ಗುರುಕುಲು ನೇರಂದಿರ್ತಾರೆ ಅವತ್ತನೇ ಗುರುಕುಲ್ ಬಂದಿತ್ತನ ಎಂಗ್ಲಿಗೆ ಅಪ್ಪನ್ನಿ ಸರಪಾಡಿ ಅಪ್ಪನ್ನಿ ಸಿರ್ಧರಾಚಾರ್ಲು ಬೊಕ್ಕ ವಿನಯನ್ನಿ ಸಾನೂರು ಒಬ್ಬರು ಅಗ್ರಮ್ ಸೆಟ್ರ್ ಆ ರೀತಿ ಇಜ್ಜರು ಅಕ್ಕಲ್ ಬರ ಎಂಕ್ಲೆಗ್ ಟ್ರೈನಿಂಗ್ ಬರ ಕೋಚ್ ಬರ ಕೊರೊಂದಿತ್ತು ನಕ್ಲು ಅಕ್ಕಲು ಅಕಾಡೆಮಿ ಏತ್ನ ಬ್ಯಾಚ್ ಬರ್ತಾನೆ 2ನೇ ಬ್ಯಾಚ್ ಬರ್ತಾನೆ ಇದು ಇರ್ನೊಟ್ಟಿಗೆ ಬರ್ತಾನೆ ಬೇತೆ ಓಟಗಾರರ ಪುದರ್ ಪನ್ಪನಂಡ ಎನ್ನೊಟ್ಟಿಗೂ ಅಕಾಡೆಮಿ ಸುಧೀರ್ ಸಾಲ್ಯಾನು ಹತ್ತೂರು ಕೊಡಂಗೆ ಬೊಕ್ಕ ಸಂತೋಷ್ ಬಜಗೋಲಿ ಎಂಗ್ಲ ಬ್ಯಾಚ್ ಹಿಡಿತಾನಕ್ಲು ಅಕ್ಕಲು ಬರ
ಹಾಂ ಇವಾಗ ಕ್ರೀಡಾ ರತ್ನ ಪ್ರಶಸ್ತಿ ಬರ್ತುಂಡು ಅವು ಏಪ ಬರ್ತುಂಡು ಹೆಂಗು 21-20 ಹಾಂ ಐತ ಬಗ್ಗೆ ಪನ್ಪನಂಡ ಕ್ರೀಡಾ ರತ್ನ ಪ್ರಶಸ್ತಿದ ಬಗ್ಗೆ ಎಂಚಾಂಡು ಅವು ಪಂಡ ಮುಂಜಿ ವರ್ಷ ಚಾಂಪಿಯನ್ಶಿಪ್ ಆಂಡದೆ ಕಂಟಿನ್ಯೂ ಬಲ್ಲದ ಮಲೆಟ್ ಐಟ್ ಬಲ್ಲದ ಮಲೆಟ್ ಬಲ್ಲದ ಎಲ್ಲಿಟ್ಲ ಸೀನಿಯರ್ ಚಾಂಪಿಯನ್ಶಿಪ್ ಮಲ್ದೇರೆ ಬಲ್ಲದ ಅಂಬುಡಿಮಾರ್ ಕಾಂತವಾರ ಅಂಬುಡಿಮಾರ್ ಅವಲ ದೂಜಿ ಇರುಟ್ಟೆ ಮಲ್ದಿನಿ ನಾರ್ದ ಎಲ್ಲಿಟ್ಲ ದೂಜಿ ಇರುಟ್ಟೆ ಚಾಂಪಿಯನ್ಶಿಪ್ ಮಲ್ದಿನಿ ಬಲ್ಲದ ಮಲ್ಲ ಮೂಜಿ ವರ್ಷ ಬತ್ತಿಬೇಕಲ್ಲ ದೂಜಿ ಇರುಟ್ಟೆ ಚಾಂಪಿಯನ್ಶಿಪ್ ಮಲ್ತಿದ್ದು ಐಟ್ ಆ ಸಾಲಡ್ ಏರಿಗೆ ವರ್ಷೋಡ್ ಏರ್ ಹೈಯೆಸ್ಟ್ ಮೆಡ್ಲ್ ಬಾರ್ಕೊಂಡು ಅಗಲೇ ಚಾಂಪಿಯನ್ಶಿಪ್ ಕ್ರೀಡಾ ರತ್ನ ಪ್ರಶಸ್ತಿಗೆ ಒಂದಾಪುಂಡು ಅಂತಂದು ಇವರು ಪಂಡಿತರು ಕಾಂತಾವರದ ಮಿಸ್ ಮಾಡ್ತಾರೆ ಪಂಡೆ ನಂಬಡಿ ಮಾರು ಅದೇ ಅವು ಸೀರೀಸ್ అయిన ಸೀರೀಸ್ ಏನು ಬಂದ ಅವೇತ್ ಏತ್ ಮೆಡಲ್ ಆತ ನಂಜಂಡ ಐಟ್ ಪೂರ ಚಾಂಪಿಯನ್ ಆತ ಸರ್ವಶ್ರೇಷ್ಠ ಆ ವರ್ಷದ ಹೈಯೆಸ್ಟ್ ಮೆಡ್ಲ್ ಇರುವ ಕಂಬಳಂಡ ಇರುವಾಡ ಒಂಜಿ ಅದರ 15 ಮೆಡ್ಲ್ ಅದು ಇರುವ ಕಂಬಳ ಆತಂಡ ಅಪ್ಪಗ ದೂಜನೊಟ್ಟಿಗೆ ಇರಿದ ಅಂಚನ ದೂಜ ತುಂಬ ಕಾಂತಾವರ ಹಿಡಿತೆ ಕಾಂತಾವರ ಅದು ಕಮ್ಯಾಂಡ್ ಆದಿತ್ತು ಅಂಬಡಿ ಮಾರಲ್ಲ ಪದವ ಕರ್ನಾಟಕದಲ್ಲಿ ಕಮ್ಯಾಂಡ್ ಆದಿತ್ತು ತೋನ್ಸೆ ದೇರು ದೂಜನೊಟ್ಟಿಗೆ ದೂಜನೊಟ್ಟಿಗೆ ಇತ್ತು ಬುಕ್ಕ ಮೂಡಬಿದ್ರೆ ಬುಕ್ಕ ಪದವ ಕಂಬೈಂಡ್ ಪದವ ಕಮ್ಯಾಂಡ್ ಆಯ್ತು ಇದು ಐದು ವರ್ಷ ಕಂಬಳ ಕ್ಷೇತ್ರ ದಾಯ್ತ ಮಾಡ್ತಾರೆ ಎಂಚ ಬರೋ ಇಂಪ್ರೂವ್ಮೆಂಟ್ ಆಗ್ತದೆ 10 ವರ್ಷ ಗಿಡ ತಂದಿಲ್ಲ ಪೂರ ತಗೊಂಡಿಲ್ಲ ಕಂಬಳ ಕ್ಷೇತ್ರ ಬಾರಿ ಇಂಪ್ರೂವ್ಮೆಂಟ್ ಆವೊಂದುಂಡು ಐತ ಬಗ್ಗೆ ದಾಯ್ತ ಮಾಡ್ತಾರೆ ಇಂಪ್ರೂವ್ಮೆಂಟ್ ಪಂಡಿತ ಟೆಕ್ನಾಲಜಿ ಪೂರ ಬತ್ತುಂಡು ಸೆನ್ಸರ್ ಪೂರ ಬತ್ತುಂಡು ಐದು ಮಸ್ತ್ ಪ್ರಯೋಜನ ಉಂಡು ಪಂಡ ಇಜಿಂದ ಟಿವಿ ಕೊರ್ಪೇರು ಐಟ್ ಇಜಿಂದ ಸಮ ಆಪುಂಡು 103 ಬಹು ಬತ್ತುಂಡು ಐಕ್ ಜಜ್ಮೆಂಟ್ ಇಪ್ಪುಂಡು ಅಂತ ಅವು ಬಾರಿ ಎಡ್ಡೆ ಫಿಟ್ನೆಸ್ ಫಿಟ್ನೆಸ್ ದಾಯ್ತಾ ಎಡ್ಡೆ ಪಂಡಾರಿ ಫಿಟ್ನೆಸ್ ದಾಯ್ತ ಮಲ್ಪಾರು ಪಂಡೈತೆ ಕಂಬಳ ಅದು ಎರಡ ಸಾಗುವಳಿ ಉಂಡ ದಪ್ಪರ ಪುರ ಇರು ಮಲ್ಪಾರು ಸ್ವಿಮ್ಮಿಂಗ್ ಪುರ ಇದು ಕಂಬಳದ ಪಪ್ಪರ ದಾಯ್ತ ಬುಕ್ಕ ಇರ್ನ ದಿನಚರಿ ಎಂಚ ಇಟ್ಕೊಂಡು ಐತೆ ದಿನಚರಿ ಬಂಡ ಇಲ್ಲ ಎಂಕಲ್ ಇಲ್ಲ ತೋಟದ ಕಂಡಪುರ ಉಂಡು ಹಿರೇಪುರ ಬೇಲೆ ಮಲ್ಲ ಈ ವರ್ಷ ಇರ್ಪುರ ಗಿಡ ಒಂದಿಲ್ಲ ಪನೋಲಿ ಬೈಲು ಬೊಕ್ಕ ಕಾರ್ಕಡ ಪುಟ್ಟು ಹಲ್ಲರ ಮನೆ ಅವು ಬಲ್ಲದ ಎಲ್ಲಿ ಇಂದು ನಾಯರ್ದ ಎಲ್ಲಿ ಸರಪಾಡಿ ಸರಪಾಡಿ ಮೀಯಾರು ಸುರೇಶ್ ಶೆಟ್ರು ಇತ್ತೆ ದೂಜ ಹತ್ತಂದೆ ಬೇತವಂಡ ಜೆಟ್ಟೇರು ನೀರು ಗಿಡದಿತ್ತಲ್ಲ ಐತ ಬಗ್ಗೆ ಪನ್ಪನಂಡ ಬೊಕ್ಕ ಗಂಟು ಮುನ್ನಿ ಪದವದ ಇರುವೆ ಪದವು ಕರಿಂಜೆ ದೇವರು ಫಸ್ಟ್ ಬೊಕ್ಕ ಇತ್ತ ಪದವಟು ಅವಲಂಚನ್ ಅವಲ ಬಾರಿ ಮೆಟ್ಲು ಮಾಲ್ದನ್ ಮುನ್ನೆಲ ಕರಿಂಜೆ ದೇರುವೆ ಇತ್ತೆ ಉಂಡು ಪದವ ಕರ್ನಾಟಕ ಉಂಡು ಇದ್ದಲ್ಲ ಉಂಟು ಕೆಲವು ವರ್ಷದ ಬಗ್ಗೆ 2 ವರ್ಷದ ಬಗ್ಗೆ ಗಿಡ ಬೊಕ್ಕ ಎಂಕ್ಲೆಗ್ ಸಪೋರ್ಟ್ ಮಲ್ತ ಒಂದು ಇಪ್ಪನ ಮಂಡ ಮೇರ ಅಶೋಕ್ ಶೆಟ್ರು ಕರಂಜಿ ವಿಶ್ವನಾಥ್ ಶೆಟ್ರನ್ನ 60 ಸ್ವಲ್ಪ ಬೋಂಡಲ್ಲ ಒಂಜಿ ಅಂಚೆ ಗಿಡಲ್ಲೇ ಇಂಚೆ ಗಿಡಲ್ಲೇ ಬಂದು 60 ಸ್ವಲ್ಪ ಬೋಂಡಲ್ಲ ಅಂಚೆ ಗಿಡಲ್ಲಿ ಇರುವಲ್ಲ ಅಲ್ಲಿ ಒಂಜಿ ಲೆತ್ತಿಗೆ ಮಂಡ ಮೇರಿ ವಿಶ್ವನಾಥ್ ಶೆಟ್ಟರ್ನ ಬಗ್ಗೆ ಪನ್ಪಂಡ್ರೆ ಪಾತೆರ ಇರಾಗ ಮಸ್ತ್ ಚಾನ್ಸ್ ಕೊಡ್ತೀರ ಆರ್ನ ಇರಾಗ ಪುದರ ಐನೆ ಮಸ್ತ್ ಚಾನ್ಸ್ ಕೊಡ್ತೀರಿ ಒಂಜಿ ಯಾರನ್ನ ಇಲ್ಲದ ಲೆಕ್ಕನೆ ತೂತೇರಿ ಒಂಜಿ ದಿನವಲ್ಲ ಒಂಜಿ ಫೋನ್ ಮಲ್ತೊಂದು ಎಂಚೊಲ್ಲಾರು ದಾದ ಬಂದು ಪಾತೆರೊಂದು ಚಾಂಪಿಯನ್ಶಿಪ್ ಇದ ಉಂಟಲ್ಲ ಪೋತಾಂದ ಎಂಗ್ರೆಗ್ಡು ಪಂಡ ಮೇರೆ ನನ್ಲ ಬಲದ ಮಲ್ಲೆಟ್ ಪಂಡ ಶ್ರೀನಿವಾಸ ಗಿಡವಾಡು ನಿಶಾಂತ್ ಶೆಟ್ಟಿ ಗಿಡವಾಡು ಆರೇನು ಪ್ರತಿ ಸುತ್ತಲು ಒಂಜಿ ಕಮ್ಲೋಡ್ ಹಾಕ್ಲೆ ಎಂಗ್ಲು 5 ಕಮ್ಲೋಡ್ ಬೇರೆ ಹಾಕದಾಕ್ಲೆ ಅಂಚ ಇತೋರ್ತಲ ಮೇರೆ ಒಂಜಿ ಬಲದ ಮಲ್ಲೆಟ್ ಒಂಜಿ ಚಾಂಪಿಯನ್ಶಿಪ್ ಇದ ಉಂಟಲ್ಲ ಎತ್ತಿದ್ವೇರು ಪಂಡ ಐಕ್ ಬರ್ತೀನಿ ಎರುಲ ಮಲ್ಪೇರು ಕರೆಕ್ಟ್ ಪಂಡ ಏರೆಗ್ಲ ಬೇತಗ್ಲ ಬುಡ್ದು ಕೊರ್ಪುಜೇರು ಇತ ನಂದಲಿಕೆ ಬಟ್ರಾವಡು ಪಂಡ ಕಾಂಪಿಟೇಷನ್ ಮಸ್ತ್ ಕೊರ್ತುವೇರು ಆರು ಅಂಚ ಇತ್ತೆ ಒಂಜಿ 2-3 ಕ್ವಶನ್ ಒಂಜಿ ನೆನಪುದಿ ಒಂಜಿ ಪ್ರಸಂಗ ಮೇನಿತ್ತುಂಡ ಎರುಗಿಡ ಒಂದು ಭಯಂಕರ ಒಂಜಿ ಟಫ್ ಸಾಲಿತ್ತು ಫೈಟ್ ಸಾಲಿತ್ತು ಐನೇ ನೀರು ವಿನ್ ಆದಾರು ಅದನ್ನ ಟೈಯರ್ ಇತ್ತಿನ ಸಮ ಮತ್ತು ವಿನ್ ಆಯರು ಅಂಚೆ ಮೇಲೆ ನೆನಪಿದ್ದ ರೆಡ್ ಪನ್ಪುನ ಜಪ್ಪದಾಗ ಕಂಬಳಡು ಒಂದೇ ಪದವು ಪ್ರವೀಣ ಗಿಡದು ದೂಜೆಲ ಕಾಟಿಲ 2 ಸತಿ ಸಮ ಅಂಡು ಅಪಗ ಮೇರೆಗೆ ಮಸಲ್ಸ್ ಕೊಂಡೊಟ್ಟಿತ್ತೀನಿ ನಿಶಾಂತ್ ಶೆಟ್ಟಿ ಗಿಡ ಕೊಳಚು ಕೊಂಡೊಟ್ಟು ಬೊಲ್ಲೆಲ್ಲ ಹೊಸಬೆಟ್ಟಿಯರು ಮಾತ್ರ ಕಾಜೆಲ್ಲ 2 ಸತಿ ಸಮ ಅಂಡು ಅಪಗ 2 ಸತಿ ಸಮ ಅಂಡು ಮಸಲ್ಸ್ ಕ್ಯಾಚ್ ಅಂಡು ಅಪಗ ಕರತಿಕ್ಕನು ಮೂಜಿನ ಸತಿ ಎಂಗುಲು ಮಲ್ಲ ಗ್ಯಾಪ್ ಹಾಕ್ಯ ಮಲ್ಲ ಗ್ಯಾಪ್ ಹಾಕ್ಯ ಪಾಸ ನಾನು ಫಸ್ಟ್ ಜಪದ ಕಂಬ್ಲೋಡ್ ಫಸ್ಟ್ ಅಂತ ಅಂಚೆ ನೆನಪಿದನು ಅಂಡ ಬೆದರ ಕಂಬ್ಲಾಡು ಕಟ್ಪಡಿಲ್ಲ ದೂಜಲ 17 ಸೆಕೆಂಡ್ ಬಾರ್ದು 17 ಸೆಕೆಂಡ್ ಬಾರ್ದು 17 ಸೆಕೆಂಡ್ ಬಾರ್ದು ಫಸ್ಟ್ ಮೆಡ್ಲ್ ಮಾಲ್ದು ಮೂಡಬಿದ್ರೆ ಕರಿಂಜದ ಬುದಾಡು ಸೀನಿಯರ್ 5 ವರ್ಷ ಫಸ್ಟ್ ಸೀನಿಯರ್ 5 ವರ್ಷ ಸುರುತ ಕಂಬ್ಲವ್
ಪತ್ತೊಂಜಿ 12 ಇಷ್ಟ ಇತ್ತು ಜಾನಿ ಎರುವಲ್ಲಿ ಇಷ್ಟಿಡೆ ಇತ್ತು ಎಂಗ್ಲ ಆನಿ ಬಾರಿ ಕಮ್ಮಿ ಬಾರ್ದು ಎಂಗ್ಲೆಗ್ಲ ಟೆನ್ಷನ್ ಆತನು ಮುಂದೆ ಎಂಗ್ಲ ಇನ್ನು ಮೆಡ್ಲು ಮಲ್ಪೋಲೆ ಆಪಂದು ಆನ ಸೆಮಿಫೈನಲ್ ಒಂದಿಕ್ಕಂಡು ಕೊಳಕಿರೋ ತಿರ್ತಿಕೊಂಡು ಬಾರಿ ಪಾರೊಂದುಂಟು ಅವೆಲ್ಲ ಎಂಗ್ಲೆ ಕರೆಲ್ಲ ಮೈನಸ್ ದೂಜ ಸಾಲಿಜ್ಜಾಪಾಗ ಅಪೇದ ಕರ ಚೆನ್ನೈ ಕರ ಅವೆಲ್ಲ ಹಾಕೊಂಡು ಫೈನಲ್ ಕಾರ್ಲ ಹಳೆಯರ್ದ ಕುಟ್ಟಿಲ್ಲ ಮುಖೇಶ್ವರ್ಲ ಬಾರಿ ಪಾರೊಂದುಂಡು ಅವೆಲ್ಲ ಹಾಕಿದ್ದು ಫಸ್ಟ್ ಮೆಡ್ಲಾನಿ ನನ್ನ ಈರೆಗೆ ಏರಣ್ಣ ಕಂಬಳ ಕ್ಷೇತ್ರಕ್ಕೆ ಈರೆಗೆ ಬರ್ರ ಸಹಾಯ ಮಲ್ತನಕ್ಲೆ ಈರನಂಜಿ ಬೆಳ್ಳವಣಿಗೆ ಸಹಕಾರ ಮಲ್ತನ ಏರಣ್ಣ ಪುದರ್ ಪಂಪನ ಇತ್ತಂದ ಕಂಬಳ ಕ್ಷೇತ್ರಕ್ಕೆ ಬರೋ ಸಾಯ ಮಲ್ತಾನೆ ಎಂಗ್ಲ ಯುವರಾಜ್ ಹೆಗ್ಡೇರ್ ಪನಪಿಲ್ ನಂದೊಟ್ಟು ಆರ್ನೊಟ್ಟಿಗೆ ಏರು ಹೆಂಗೆ ಆರೆ ಕೋರ್ನಿ ಬೊಕ್ಕ ಮೊಗಲು ಸರಪಡಿ ಅಪ್ಪನ ಆಕಲು ಕುದಿಕ್ ಬರಲ್ಲ ಎತ್ತದು ಆಕಲು ಬರೋ ಹೆಂಗೆ ಏರು ಬರೋ ಕೊರೊಂದಿತ್ತೇರು ದೊಡ್ಡ ಅಂಗಡಿ ಆಕಲು ಮಾತಿರ್ಲ ಅಪ್ಪಗೆ ಹೆಂಗೆ ಮಾತಿರ್ಲ ಏರು ಕೊರೊಂದಿತ್ತೇರು ಗಿಡವಾರ ಹಾಂ ಇರ್ನ ಬಾಲ್ಯ ಪುರ ಎಂಚ ಇತ್ತುಂಡು ಪಂಡ ಈರ ಕಂಬಳ ಕ್ಷೇತ್ರಕ್ಕೆ ಆಸಕ್ತಿ ಎಂಚ ಬರ್ತುಂಡು ಆಸಕ್ತಿ ಬಂಡ ನಮ್ಮ ಇಲ್ಲ ಅಪ್ಪಾಗ ಏರು ಪೂರ ಇತ್ತಂಡು ಎಂಗ್ಳು ಕಿನ್ನಿಗೆ ಎಪ್ಪನಾಗ ಅಪ್ಪ ಬಂಡ ಸ್ಪರ್ಧೆಗೆ ಮತ್ತೆ ಜಂಗ್ಲಿ ದಪ್ಪರಾಗಿ ಹಾಂ ದಪ್ಪರಾಗಿ ಆಯ್ತಾ ಆಸಕ್ತಿ ಇರ್ಬೇಕ ಇಲ್ಲದ ಬರೀ ಇಟ್ಟು ಕಂಬಳ ಪುರ ಆಂಡತಿ ಅಂಚ ಕಂಬಳದ ಬಗ್ಗೆ ಆಸಕ್ತಿ ಬರ್ತಂಡು ಬೊಕ್ಕ ನಂದೊಡ್ಡದು ಎರುತೊಟ್ಟು ಪುರ ಬರೋಂದಿತ್ತೆ ಎಂಗ್ಳು ಕಿನ್ನಿಗೆ ಪನಪಿಲ್ ನಂದೊಟ್ಟು ಯುವರಾಜ್ ಹೆಗ್ಡೇರ್ನ ಆರ್ನ ಒಟ್ಟಿಗೂ ಪುರ ಬರೋಂದಿತ್ತು ಹಾಂ ನೆರಗರತೇರು ಹಾಂ ಅಂತ ಪುರ ಬರೋದು ಹಾಂ ದಾದನ ಪಂಡಾರಿ ಎರ್ಮಾಲ್ ದೇವಟ್ಲ ಒಂಜಿ ವರ್ಷ ಆಜಿಲ್ ಮೆಡ್ಲು ಮಲ್ತೀರಿ ಮೇರೆ ಜೂನಿಯರ್ ಬಲ್ಲದ ಎಲ್ಲಿ ಆರ್ನ ಮಗೆ ಚಿಂತನ್ ಮಸ್ತ್ ಸಪೋರ್ಟ್ ಉಳ್ಳೇರ ಮೇರೆಗೆ ಅಂತ ಪುದರ್ ಐತೆ ಇರುತ್ತ ಪುದರ್ ಆಯ್ತಾ ಸಂತು ಇತ್ತೆ ಸಾಂತುಲ ಸಂಕರೆ ಮೆಡ್ಲ ಒಂದುಂಡತೆ ಗಿಡವನಿ ರೈಟ್ ಅವಂತೆ ಮಸ್ತ್ ಜೋರ್ದೇರಿಗೆ ನಮ್ಮ ಬಂಗಾಡಿ ಹಮೀದೇರು ಪುರ ಸರಿ ಮಲ್ತ ಅವನಿ ದಾಖಲೆ ಬ್ರೇಕ್ ಮಲ್ತಂಡು ಅವೇ ವರ್ಷ ಉಪ್ಪಿನಂಗರದ ಕಂಬ್ಲಡ್ ಮಿಜಾರ್ಗ್ ಟಾಪ್ ಹೈಯೆಸ್ಟ್ ಮೆಡ್ಲ್ ಆತಂಡು ಅವು ಬೆಳವಾಯಿ ಸದಾನಂದ ಸೇಟ್ರ ರೆಕಾರ್ಡ್ ಬ್ರೇಕ್ ಮಾಲ್ ಬರೀತದೆ ಆನಿ ಅವನ ಕೊಳಕಿರೋತ ಆನಂದಿರ್ಗಿಡ ಏನಿ ಆನಿ ಅವು ಒಂದು ಬ್ರೇಕ್ ಒಂದು ನಮ್ಮನ ಮುಂದೇನು ಬ್ರೇಕ್ ಮಾಡ್ತಾರೆ ಶಂಕರ ಅವು ಕಂಬ್ಲಡ್ ಬೇರೆ ಒಂಚೂರು ಕಾರ್ಬೇನದ ಪ್ರಾಬ್ಲಮ್ ಇತ್ತು ಅವು ಆ ಕಂಬ್ಲಡು ಆನಂದಿರ್ಗಿಡ ಏನೋ ಅಂಚಂಡೈತೆ ಇರೆಗ್ ಒಂಜಿ ಸೀರೀಸ್ ಮೆಡ್ಲ್ ಮಲ್ತ್ಕೊರ್ನ ಒಂಜಿ ಎರ್ಮಾಳು ಒಂಜಿ ಮೂಡಬಿದ್ರೆ ಕರಿಂಜೆ ಪದವ ಕರ್ನಾಟಕ ಅಂಬಡಿ ಈ ಮೂಜಿ ಟೀಮ್ ದೂಜಾಗ ಏತ್ ಹೈಯೆಸ್ಟ್ ಮೆಡ್ಲ್ ಆತಂಡ ಅದೇ ಮೆಡ್ಲ್ ಮೇರೆಗ್ಲ ದೂಜಾಗ್ಲನೆ ದೂಜ ಮೆಡ್ಲ ಅಂಡ ಒಂಜಿ 80% ದೂಜಾಗ್ಲ ಮೇರೆಗ್ಲ ಮೆಡ್ಲ್ ಆತೀನಿ ಮೇರೆ ಮಲ್ತು ಕೊಡ್ತೀನಿ ಒಂಜಿ ವರ್ಷ ಮಾತ್ರ ನಿಶಾಂತ್ ಶೆಟ್ಟಿ ಮೆಡ್ಲ್ ಮಲ್ತು ಕೊಡ್ತೀನಿ ಒಂಜೇ ವರ್ಷ ಬರ್ಪುನು ಐದು ಬಕ್ಕ ಇತೋರ್ತು ಜೂನಿಯರ್ ಸೀನಿಯರ್ ಮುಟ್ಟ ಒಂದು ಸಾಧಾರಣ 8 ವರ್ಷ ಉಂಡು ದೂಜಾಗ ಇತೋರ್ತು ಮೆಡ್ಲ್ ಮೇರೆಗ್ಲ ಅವೇ ಕ್ಯಾಲ್ಕುಲೇಷನ್ ಮಲ್ಪಲ್ಲಿ ದೂಜೆ ಸಂಗೀತ ಪ್ರೇಮಿ ಐತ ಬಗ್ಗೆ ನಾವು ಕೊಮ್ಮೂರು ಪುನಗ ಪುರ ಮಂಡ್ಯ ಪುರ ಅಲ್ಗ ಉಂಡು ಮೇರೆ ಹಾಕೊಡೊಂದು ಜೈತ್ ಮೇರ್ನ ವಾಯ್ಸ್ಗೆ ಎನ್ನಾಂಡು ಅವು ಪಾರ್ದಾಪುನು ನನ್ನ ಅದೆಲ್ಲ ಪನ್ಪುನ ಲಾಸ್ಟ್ ಬಂಡ ಇತ್ತಾನ ಪನೋಲ್ ಬೈಲ್ದ ಟೀಮ್ ಉಡಲ್ಲ ಅಕ್ಕಲು ಒಂಜಿ ಎಡ್ಡೆ ಒಂಜಿ ಮೆಗ್ಗಿ ಬಲ ಎಲೆಕ ಎಡ್ಡೆ ಇಪ್ಪುನು ಎಂಕ್ಲು ಓನಸ್ ಪೂರ ಮುಲ್ಪನೆ ಮಲ್ಪುನು ಮೂಲೆ ಉಂತುನು ಓವಿಯರು ಗಿಡ ಅಂಡಲ್ಲ ಒಂದೇ ಟೀಮ್ ದೊಡ್ಡ ಇಪ್ಪುನು ಈ ವರ್ಷ ಏತ್ ಮೆಡಲ್ ಮಲ್ತಾರು ಈ ವರ್ಷ ಮೂಜಿ ಮೆಡಲ್ ಕಕ್ಕೆ ಬದೌಡ್ರ ಅಡ್ಡಾಂಡ್ ಬೊಕ್ಕ ಮುರಾಣಿ ಪುಟ್ಟು ಅಲ್ಲರ ಮನೆ ಬೊಕ್ಕ ಕುಡ್ಲದ ಕಂಬ್ಲಡ್ ಒಂಜಿ ಅವು ಸಾಲಿಗ್ರಾಮ ಪುಟ್ಟು ಅಲ್ಲರ ಮನೆ ಅವೇ ಟೀಮ್ ಬಿಡ ಪ್ರವೀಣ್ ಕೋಟೆ ಅಂದ್ರೆ ಈತ್ ಪೂರ್ತ ಪಾತಿರ್ದು ಇರ್ನೊಂಜಿ ಕಂಬಳ ಕ್ಷೇತ್ರದ ಒಂದು ಜರ್ನಿದ ಬಗ್ಗೆ ಎಂಕ್ಲ ವೀಕ್ಷಕರು ತಿರುಪತಿ ಕೊರಿಯರ್ ಇರಗೆ ಎಂಕ್ಲ ಚಾನೆಲ್ನ ಪರವಾದ ವೀಕ್ಷಕರ ಪರವಾದ ಮಸ್ತ್ ಧನ್ಯವಾದ ಕಂಬಳ ಕ್ಷೇತ್ರ ನನಾದ ಒಂದು ಯಶಸ್ಸು ಮಲ್ಪಿನ ಶಕ್ತಿನ ಆ ದೇವರ ಕೊರಡ ಪಂದ ಎಂಕ್ಲ ಆಶಯ ಎಂಗ್ಲಡೆ ಪಾತಿರ್ನಾಗ ಮಸ್ತ್ ಥ್ಯಾಂಕ್ಸ್ ಓಕೆ ಥ್ಯಾಂಕ್ ಯು